ಹಾಯ್ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಹರ್ಷೀಸ್ ಹಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್. ಗೈಸ್ ಇನ್ನು ಸಾಟರ್ಡೆ ಅಮ್ಮಲ್ಲ ಪಪ್ಪಲ್ಲ ಸಂಪಿಗೆ ಕೈ ಒಂದು ಬಲ್ಲ ತುಕ್ಕ ಅಂದ ಬರ್ಪುರದಾಗಿ ನೆಚ್ಚಿ ಉಂಡಾ ಅವೆಂಚ ಗೊತ್ತಪ್ಪುಂಡು ಇಂತ ಅಂದಲ್ಲ ಅಲ್ಪ ಒಂಜುಂಡು ಇಷ್ಟ ಆಯ್ತು ಸ್ವಲ್ಪ ಒಂದಿತ್ತನ ಅರಳು ಇಪ್ಪುಂಡ ಅಲವಲೊಂಜಿ ಆಗೆಲ್ಲಿಡು ಐಟ್ಲ ಬೊಕ್ಕೊಂಜಿ ಐಟ್ ಬೊಕ್ಕೊಂಜಿಟ್ಟುಂಡು ಅಲ್ಲ ಅವು ಕೋಡಿದ ನಂದು ಅವಳೊಂದೇರು ಅಂತ ಲೈಟ್ ಅದು ಕೋಡಿದ ಅವು ತಾಳಿಟ್ಟು ಕ್ಲೀನಾಗ ನೀತು ಚಿಕ್ಕ ನೀತು ಇರೋಂಥ ಅಲ್ಲುಂಡ ಅನ್ನೋದು ಅಪ್ಪು ಪರಿಯರ್ ರೊಟ್ಟೆ ಶಾಲೆ ಬಂದು ತರಕ್ಕೆ ಗಮ್ಮತ್ತು ಇಲ್ಲಂತ ದೇವಸ್ಥಾನ ಹೋಗಿ ಪುಟ್ಟಿ ಹೋಗ್ಬೇಕು ಅವು ಒಂಟಿತ್ತು ಸೈಡ್ ಉಂಡು ಗಮ್ಮತ್ತು ಅನ್ನೋದು ಒಂಟಿ ಎಕ್ಕುದಿಲ್ಲ ಅಂತೆ ಸುಮಾರು ಉಂಡುದು ಅಲ್ಲ ಮಿತ್ತು ಅಲ್ಲಿ ಅಂಚಿಂಡು ಐತೆ ಮಿತ್ತದ ಕೋಡದ ಅನ್ನೋದು ಅವಳ ಅತ್ತತ್ತು ಎಲ್ಲದ ಅತ್ತೈತೆ ಮಿತ್ತದ ಅಡ್ಡು ಉಂಡು ಆಗಿಲ್ಲ ಮೂಜುಂಡು ಐಟ್ ಶಾರ್ಟ್ಗೆ ಸುಮಾರು ಉಂಡು ಮಾರ ಆಗಿಲ್ಲಡು ಶಾ ಮಿರ್ಚಿದ ನನ್ನ ಗಾಡಿ ರಿಪೇರಿಗೆ ದಿಯಲ್ಲ ಫ್ರಂಟ್ ತೋಜೊಂದು ಅವೇ ಗ್ಯಾರೇಜ್ ಅಲ್ಪ ದಿಕ್ಕತ್ತಿನ ಅಲ್ಲ ಒಂದು ರಿಕ್ಷಾ ಎಲ್ಲ ಬರ್ತದೆ. ಹಾಯ್ ಗೈಸ್, ಅಂತ ಡ್ಯೂಟಿಗೆ ಬರೋಂದಿಲ್ಲ ನನ್ನ ಗಾಡಿ ಸ್ವಲ್ಪ ದಿಯ ರಿಪೇರಿಗೆ ಚೂಚೂರು ಸೈಲೆನ್ಸ್ ಅದ ಬೋಲ್ಟ್ ಪುರ ಹೋದಿತ್ತು ಮತ್ತೆ ಅಂಚ ಅಲ್ಪ ದೀತೆ ಗಾಡಿ ರಿಪೇರಿಗೆ ಅಂಚ ರಿಕ್ಷಾಡ್ ಬರ್ತೀನಿ ಅಡೆಮುಟ ರಿಕ್ಷಾಡ್ ಬರ್ತೀನಿ ಅಟ ಚೂರು 2 ನಿಮಿಷ ನಡಪರುಂಡು ಅಂಚ ಹೋಗೋದಿಲ್ಲ. ಸರಿ ಗೈಸ್, ನಾನು ಬತ್ತೆ ನೆಟ್ಟೇನೆ ನನಗೆ ಬೈ ಎತ್ತಿಕ್ವೆ ಬಾಯ್. ಟೆಂಪಲ್ ಹೋದಿತ್ತೆ ನಾನು ಸಂಪಿಗೆ ಎತ್ತನತ್ತೆ ಅಂಚೆ ಸಂಪಿಗೇನು ಕೊರ್ರ ಬಂದಿತ್ತಾರೆ ಅಮ್ಮ ಕೊರ್ದಿತ್ತಾರೆ ಅಂಚೆ ಕೊರ್ರಿ. ಸರಿ ಗೈಸ್, ನನಗೆ ಬೈ ಎತ್ತಿಕ್ವೆ. ಗೈಸ್, ನಾನು ಗಾಡಿ ರಿಪೇರಿ ಕೊಟ್ಟಿದ್ದೇನೆ ಅಂಚೆ ರಿಕ್ಷಾಡ್ ಹೋಗೋದಿಲ್ಲ ಕಳ್ಳ ಒಂದು ಮುಟ್ಟ ರಿಕ್ಷಾಡ್ ಹೋದು ಅಲ್ಪ ಗಾಡಿ ಹಾಯ್ ಗೈಸ್, ನಾನು ತಿಲ್ಲ ಬತ್ತೆ ಗಾಡಿ ರಿಪೇರಿ ಕೊಡ್ತಿದ್ದತೆ ಕೊಂದತ್ತೆ ಸೋಕಾಂಡು ಪೂರ ಸರಿ ಮಂತಿದ್ದೇರು ಸೌಂಡ್ ಪೂರ ಬರುವಂತು ನಾವು ಪೂರ ಸರಿ ಆಂಡು ಗೈಸ್ ಅನಿತ್ತೆ 2 ಗಂಟೆ ತನಕ ಗೊತ್ತಾನೆ ವಾಚ್ ಒಳ್ಳೆದಿಯೇ ಆ ಜರ ಇತ್ತಕ್ಕೆ ನಾನು ಬಂದಿದ್ದೆ ಕೂಡ ದಾಳಿಂಬೆ ಜ್ಯೂಸ್ ಮನ್ಪಿರಂದಿತ್ತೆ ಮಂತೊಂದಿಲ್ಲ ಬಲೆ ಪರ್ಕ ಹೆಂಚಾತ.
ಮಸ್ತ್ ಜ್ಯೂಸ್ ರೆಡಿ ಆಂಡ್ ಮಾತ್ರ ದಾಳಿಂಬೆದ ಕಲರ್ ಇಜ್ಜಾನು ಒಂಥರ ವೈಟ್ ಇತ್ತು ಅಂಚದು ವೈಟ್ ಅದು ಶೋಕಾತ್ ಮಸ್ತ್ ಶೋಕಾತ್ ಗೈಸ್ ಇತ್ತೆ ಜ್ಯೂಸ್ ಪೂರ ಪರ್ದಾಂಡ ಗಂಟೆ ಇತ್ತೆ ಏಳಾಂಡ್ ಸರಿ ಗೈಸ್ ಇನ್ನಿತ್ತೆ ಈ ಮಿನಿ ವ್ಲಾಗ್ನ ಇಡಗೆ ಏನು ಮಂತೊಂದಿಲ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಪ್ನಾತು ಪ್ಲೀಸ್ ಸಬ್ಸ್ಕ್ರೈಬ್ ಕಮೆಂಟ್ ಶೇರ್ ಲೈಕ್ ಮರಪಂದ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್